ಹಾಯ್ ಮಾತಿರಲ್ಲ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರಲ್ಲ ಎಂಚೊಲ್ಲರು ಅಂಚನೆ ಈ ಚಾನಲನ್ನು ಏರು ಮಾತು ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಐನತ್ತು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೋದಿಲ್ಲೆ ಸೊ ಸಪೋರ್ಟ್ ಮಲ್ಪಲೆ ಯಾನಿತ್ತೆ ಉಡುಪಿಗೆ ಪೋವೊಂದಿಲ್ಲೆ ಉಡುಪಿ ಪಂಡ ಉಚ್ಚಿಲಾಗ ದಾಯಿ ಪೋವೊಂದಿಲ್ಲೆ ಪಂಡ ಐನಿ ಸ್ಪೆಷಲ್ ಪರ್ಸನ್ ಮೀಟ್ ಆಯರುಂಡು ಸೊ ಮೀಟ್ ಆಯರ ಪೋವೊಂದಿಲ್ಲ ಸ್ಪೆಷಲ್ ಪರ್ಸನ್ ಏರು ಪಂದು ನಿಕ್ಲಿಗೆ ತೂವಡಿತ್ತಂಡ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲ್ಲೆ ಅನಿಕ್ಲೆ ಗೊತ್ತಾಪುಂಡು ಏರು ಪಂದು ಸೊ ಎಂತ ಇದಾರ್ದೆ ನಾನು ಬಸ್ಸಿಟ್ಟು ಪೋಡು ಬಸ್ಸ ಬರೋ ಮುಗಲ್ ಬಾರ್ದುಂಡು ಬಸ್ಸ ಬರ್ಪಿನ ದುಂಬು ಎಂತ ಪೋದಾವಡು ಸೊ ಬಾಯ್ ಪೋವೊಂದಿಲ್ಲ ಎತ್ತ ಇಲ್ಲಾರ್ದು ಸ್ಟೇಟ್ ಬ್ಯಾಂಕ್ ಉಡುಲ್ಲೆ ಉಡುಪಿದ ಬಸ್ಸಿಗೆ ಇಲ್ಲಾಗ ಬತ್ತೆ ಪಪ್ಪನ ರೂಮ್ಗು ಬೀಚಾಯೆ ಪಪ್ಪನ ತೀರ ಬತ್ತೆ ಪನ್ನೊಂದಿತ್ತೆ ಸ್ಪೆಷಲ್ ಪರ್ಸನ್ ಏರು ಬಂದು ಸ್ಪೆಷಲ್ ಪರ್ಸನ್ ಏರುಂದು ಮೇರೆ ಸ್ಪೆಷಲ್ ಪರ್ಸನ್ ಎನ್ನ ಪಪ್ಪನ ರೂಮ್ ಬೈದೆ ಏಪರ್ಜಿ ಪನ್ನೊಂದಿಲ್ಲೇರು ಏಪ ಬರ್ಪ ಎಂಕ್ಲ ಕಾಲೇಜ್ ಮತ್ತೆ ಇತ್ತನತ್ತೆ ಅಂಚ ಪೂರಾದು ಬತ್ತೆ ಖುಷಿ ಸೂಪರ್ ಅಣ್ಣ ಎಂಕ್ಲು ಮುಲ್ಪ ಉಚ್ಚಿಲಾದ ಕೈತಲೆ ದೇವಸ್ಥಾನ ಮಾತ ಉಚ್ಚಿಲ ದೇವಸ್ಥಾನ ಮಹಾಲಕ್ಷ್ಮಿ ದೇವಸ್ಥಾನ ಬ್ರಹ್ಮಕಲಸ ಅಂಚ ಪೋಡುಂದುಲ್ಲ ಪೋಯ್ ಬೊಕ್ಕ ಮುರಣಿ ಬರ ಪೋತಾರ ತೀವಿ ಅವಳೆ ವನಸ್ ಅವಳೆ ಚಾತಿಂಡಿ ಟೆನ್ಷನ್ ಇದ್ದು ಪ್ರಸಾದ ದೇವಸ್ಥಾನದ ಪೋಡು ಅಂಚ ಬೊಕ್ಕ ಬೀಚ್ ಮತ್ತ ಮುಲ್ಪ ಕೈತಲೆ ಆಂಡೆಂಕ್ಲೆಲ್ಲ ಬೀಚ್ ಪಪ್ಪಲೆ ತಗೊಂಡ್ರೆ ಬಂತೀರಿ ಬೀಚ್ ಬರ ತಗೊಂಡ್ರೆ ಬಂದೆ ಚಿಡೆ ವೈದ ತುಕ ಪುಂಜಿ ನಾಯುಂಡು ಪುಚ್ಚೆಲ್ಲ ಕಾತು ಗುಲ್ದ ತಿನ್ನರೆ ಅಲ್ಲ ಬಲ್ತಿ ಟೈಗರ ಒಬ್ಬೋ ಟೈಗರ ನಿನ್ನ ಬುದರ ಅಲ್ಲ ಬಲ್ತಿಡು ನಿನ್ನ ಬುದರ್ ದಾದ ಅಲ್ಲದಲ್ಲ ಬಲ್ತಿ ಜಾಕಿ ಉನ್ ಪುನಃ ಅಮ್ಮಮ್ಮ ಜಾಕಿ ಉನ್ಪ ಜಾಕಿ ಇಂಕನ ಜಾಕಿ ಇನ್ನು ಪಿರಂಜಿ ಉಂಟು ಮೆಸ್ಸಿ ಬಂದು ಅವು ಅಂಚಿ ಬಲ್ತದನು ಮೆಸ್ಸಿ ಇದು ಮೆಸ್ಸಿ ಇಂಕನ ಪಿರಂಜಿ ನಾಯಿ ಮುಲ್ಪದ ಅಂತೆ ಉಚ್ಚಿಲ ಬೈದ ಪಂಡತೆ ಮುಲ್ಪೊಂಜಿ ಇಂಕ ಉಚ್ಚಿಲ ನ್ಯೂ ಫ್ಯಾಮಿಲಿ ತಿಕ್ಕಿದೇರು ಮಾತೆಲ್ಲ ಹಾಯ್ ಮಲ್ಪಲೆ ಇತೆನ್ನ ಪಪ್ಪ ಪರಿಚಯ ಮಲ್ಪೇರು ಒರ್ಜೋರಿಯನ್ನು ತುಕ ಲಕ್ಷ್ಮಣ್ ದೇವಡಿದೆ ದೇರಬೇರ್ ಕೊಂಚಡ ಕಶ್ಮೋನೇಶ್ವರ ಕಟ್ಟೆ ಯಾನ್ ಇರ್ನವನ್ ಮತ್ತೆ ಮಾತೇರ್ನಲ್ಲ ಮುಲ್ಪ ಪನಿ ಹಿಡುಪುನ ಎಂದು ಇಲ್ಲೇ ಬಾಲೆ ಬೇರೆ ಇಲ್ಲ ಅಲ್ಲ ಇರ್ನ ಬುದರ್ ಬಲ್ನಿ ಪ್ರಾರ್ಥನೆ ಎತ್ ನೇಟಿದು ಆಜಿ ಪಾಸದೇಲಿ ಸೃಷ್ಟಿ ಈರ್ ಏತ್ ನೇಟು ಅಂದೀರ್ ದಿಂಕಲ ಕಿಂಜ ಪಟಾಕಿ ದುಮಾಲ ಪಟಾಕಿಗೆ ಮುಲ್ತ ಡಾನ್ ಪನಿ ಉರ್ದ ಡಾನ್ಗೆ ಪುದರ್ ದಿವ್ಯಾ ಅದೇ ದಿವ್ಯಾ ಚಾರ್ ದಿವ್ಯಾ ಅಕ್ಕ ಒಂದು ಸುಗುಣ ಆಂಟಿ ಇಂದು ಮೇರ್ನ ಪುದರ್ ಒಂದು ಪೂರ ನಮ್ಮ ಉಚ್ಚಿಲದ ಫ್ಯಾಮಿಲಿ ಮೀದ್ ಬರ್ಪುಂಡು ಏರೋ ಏರ್ ಸನ್ನಿಧಿ ಚಿನ್ನುವೆ ಪುದರ್ ಚನ್ನು ಅಂದ್ ಇಲ್ಲು ಮೊಕಲ್ಲ ಮಾತೆರ್ಲ ಮೂಲಿಪ್ಪು ಮೊಕುಲು ಮುರಣಿ ಯಾತ್ರೆ ಇಲ್ಲೊಕ್ಕೇಲ್ ಮಾತ ಆಯಿನಿ ಅಲಾಂಡ್ ಕರೆಂಟ್ ಪೋಂಡು ಬಾಯ್ ಟೆಂಪಲ್ ಪೋಪಿನಿತ್ತೆ ಇತ್ತೊಂಜಿ ಜೋರು ಬರ್ಸ ಬತ್ತನ್ ಮಾರೆ ಫುಲ್ ಕತ್ತಲೆ ಹೊರ ಜೋರು ಬರ್ಸ ಬತ್ತದ ಪೋಣು ಕನ ಜಾಕಿ ಇಲ್ಲಿ ಜಾಕಿ ಬರ್ಬಾನ
ದೇವಸ್ಥಾನಕ್ಕೆ ಗೊತ್ತಾ ಫುಲ್ ಲೈಟಿಂಗ್ಸ್ ಮಾಡ್ತೀರಿ ಬೂರ್ನಿ ಈ ವರ್ಷಾಗ ಸಾಮ್ಯಾನ ಮಾತ ಬಿಡ್ತುಂಡು ಫುಲ್ ಸಾಮ್ಯಾನ ಬಿಡ್ತುಂಡಿ ಯಬ್ಬೋ ಈ ನಮ್ಮನೆಲ್ಲ ಇದು ದೇವಸ್ಥಾನಕ್ಕೆ ಬೈದ ಮಸ್ತ್ ಪನಸದ ಲೈನ್ ಇದು ಪನಸ್ ಮಾತ ಉಂಡು ಉಂಪ ಫುಲ್ ಜಾತ್ರೆ ಸಂತೆ ಮಾತ ಉಂಡು ಒಂದು ಬೋಟು खिलों पे डांस कर रही है ये लड़की आपका सामने से हो रही है बार-बार धन्यवाद है దాదా అనుకునే నిక్కులు మన్నెడు సన్నిధి
ಅಂದು ಕೇಕಾ ಇದು ಓ ಕೇಕಿಯಾ ತೂಲೆ ಗೈಸ್ ಮುಲ್ಪ ಕೇಕ್ ತೂಲೆ ಕೇಕ್ ಬೋಡೆ ಕೇಕ್ ಮಲ್ಪೆರೆ ಕಾಂಟ್ಯಾಕ್ಟ್ ಮಲ್ಪಡಿತ್ತು ನಂದೆ ಮೇರೆಗ್ ಮಲ್ಪಲಿ ಇರ್ನ ಪುದಾರ್ದೆ ಮಗ ಸನ್ನಿದೆ ಇದು ಕೇಕ್ ಮಲ್ಪುನೆ ಮನ್ನಿಡಿ ಕೇಕ್ ಮಲ್ಪುಂಡು ತುಯ್ಯರ ಶೋಕುಂಡು ಅಂಡ ತಿನ್ರೆ ಅವನ್ ಮಾತ್ರ ಪೂ ಪೂರ ದೀತೇರು ಇಂಬೇರು ಪೂ ದೆಂಚಿನ ಓ ಪೂ ಮಗ ಅಂದೆ ಇದು ಪದ್ಯ ಬನ್ಪರಿಗೆತೆ ಲಾಯ್ಕಡಿ ಇರೋ ಪದ್ಯ ಬನ್ನಿ ಪಲ್ಲೆ ಪಲ್ಲೆ ಬರ್ಪುಂಡಿ ಇರ್ ಪಂಡರಿತ್ತೆ ಪನ್ಪುಜಾರೆ ಆ ಮಲ್ಲೆ ಜರ್ದಂಡಲ್ಲ ಮಲ್ಲೆ ಜಂಕ್ಲೆ ಬೋರ್ಡ್ ಪಲ್ಲೆ ನನ್ನವಳೆ ಪ್ರೀತಿಸುವಂದವಳೆ ಕೈ ತೊಳೆದು ಮುಟ್ಟುವಂತ ಸುಂದರಿ ನನ್ನವಳೆ. ನೆಕ್ಸ್ಟ್ ಲೈನ್ ದೂರದಲ್ಲೇನು ಕಂಪಿಸುವ ಪಿದೆ ಪೋಚಿದಮ್ಮ ಯವು ಪಲ್ಲೆ ಅವು ಬರ್ಪುನತೆ ಅವು ಪಲ್ಲೆ ಪಿದೈ ಪುಡ್ಚಿದಮ್ಮ ಎಸಿತಾಪುಂಡು ಉಬ್ಬಿ ನೀರು ದೊಟ್ಟುಗು ಕಪ ಬರ್ಪುಂಡು ಇತ್ತು ಚಲ್ಲಿಕೆ ಹಬ್ಬ ಇತ್ತು ಚಲ್ಲಿಕೆ ಹಬ್ಬ ಇತ್ತು ಚಲ್ಲಿಕೆ ಕಾಂಡೆ ಬೇಗಲ್ಲ ಕರೆ ಜಡ ಪುಂಡು ಲಕ್ಕಿ ಕುಡ್ಲೆ ದಾದನ ಬಡ ಪುಂಡು ಇತ್ತು ಚಲ್ಲಿಕೆ ಹಬ್ಬ ಇತ್ತು ಚಲ್ಲಿಕೆ ಮೈಂಡ್ ಉಂಡ ಚೂರುಡು ಕೈ ಕಟ್ಕೊಂಬರುಂಡು ಚಲಿತ ಮೈತ ರಾಮಪುರ ಸರ್ತಾ ಪುಂಡು ಇಪ್ಪೋದು ಜಪಿಯಾಯಿ ಇಪ್ಪೋದು ಜಪಿಯಾಯಿ ಅಂಡೆ ವಾ ಶೋಕುಂಡು ಬೇತುಂಡು ಅರ್ಪುಂಡೆ ಬೇತ ದಾದ ಮಲ್ಪುನಿಯಾ Happy birthday to you. Happy birthday to you. May the good boy bless you. Happy birthday to you. ಇಂಚಿನ ಅವಸ್ಥೆಯ ಜೋಕ್ May the good boy bless you. Happy birthday to you. Happy birthday. ಶಕ್ ಎಂಕ వచ్చి ಪಕ್ಕಡೆ ಪಕ್ಕಡೆ ತಿಂಡ್ರೆ ಹಬ್ಬ ಜೊತೆವೇನೆ ಶಕ್ ಆಂದ್ ಪಲ್ಲೆ ಹಾ ಅಂದು ಉಚ್ಚಲನಾ ಇತ್ತೆಂಕುಲು ಉಚ್ಚಿಲ ಬೀಚ್ಗೆ ಬೈದ ಉಚ್ಚಿಲ ಬೀಚ್ ಉಚ್ಚಿಲ ಬೀಚ್ ಬೈದ ಕಾಪು ಬೀಚ್ ಕಾಪು ಬೀಚ್ ತಿರುವಾಡ್ ಬರೋದಿಲ್ಲ ರೀ ಈ ಕಡೆ ಉಚ್ಚಿಲ ಬೀಚ್ ಪೋಯಿ ನಿಕ್ತೆ ಕಾಪು ಬೀಚ್ ಪೋಂದಿಲ್ಲ ಬುಕ್ಕ ಉಚ್ಚಿಲ ನೀರ್ದ ಬರಿ ಬೀಚ್ ಕಂಪೇರು ಅಂದ 4 ಜನ ಬರ್ಪೇರು ಜಾಸ್ತಿ ಬೀಚ್ ಬನ್ನಿ ಅವಲೇ 4 ಜನ ಬರ್ಬೋದು ಎಂಕುಲೆ ಪೋಯಿನಿ ನೀರ್ದ ಬರಿಟಿ ಅಂಚ ಮತ್ತೆ ಕಾಪುಗೆ ಬೈದ ಕೆಲವು ಜನ ಎಲ್ಲ ತೋಜರು ಒಂಟೆಲ್ಲ ಉಂಡು ಝೂಮಲ್ಲಿ ಮುಲ್ಪ ಲೈಟ್ ಹೌಸ್ ಅದ ಒಂಟಿನೇಕೆ ಲೈಟ್ ಹೌಸ್ ಅವೇ ಲೈಟ್ ಹೌಸ್ ಉಂಟು ಮುಲ್ಪ ವೈಟ್ ಹೌಸ್ ಲೈಟ್
ಜನలు ಒಳ್ಳೆರು ವೈಟ್ ಮಲ್ ತೊಂದಿಲ್ಲೇರು 5 ಗಂಟೆಗೆ ಒಪ್ಪ ನಾವು ಫುಲ್ ಗ್ರೀನ್ ಲೈಕ್ ನೀರ್ದ ಕಲರ್ ಚೇಂಜ್ ಆಗ್ತದೆ ಕಲರ್ ಚೇಂಜ್ ಆಗ್ತೀನಿ ಇನ್ನು ಮಧ್ಯೆ ನಾನು ವೆಜ್ ಉಂತೀನಿ ಅಂಚ ಕಲರ್ ಚೇಂಜ್ ಆಗ್ತೀನಿ ನೀರ್ದಲ್ಲ ಕಾಣತೆ ಅಂತ ಕ್ಲಿಯರ್ ఒక ನೀರೆತ್ತವು ಬಂಡೆಗಲ್ಲುಂಡು ನಿಮಗೆ ಟ್ರ್ಯಾಕ್ಟರ್ ఉంటుంది ನಾವು ಟ್ರ್ಯಾಕ್ಟರ್ ಬೈಕಾ ನಮ್ಮ ಲೈಟ್ ಹೌಸ್ ಸ್ವಲ್ಪ ಪೋನಿಲ್ಲ ಮೊಲಕ ಹಿಡೇ ಬರುಂತೀನಿ ಅತ್ತ ಬೀಚ್ ಬರುಂತ ಕಾಲೆ ಎಂಚಿಡ್ದು ಕಾಲೆ ಅವನ್ ಬೀಚ್ ಅವನ್ ಬೀಚ್ ಬೀಚ್ ಡಸ ಮಿತ್ತು ಲೈಟ್ ಹೌಸ್ಗೆ ಪೋನಿಲ್ಲ ಬಚ್ಚುಂಡು ಬಚ್ಚುಂಡಿಗೆ ಬಬ್ಬ ಗೊನಸುಂಡು పోందిಲ್ಲ ಏತ್ ಮಲ್ಲ ಬಂಡೆಕಲ್ಲು ಎನ್ನ ಪಪ್ಪ ಉಂತುದೇರಿ ಲೈಟ್ ಹೌಸ್ ಅಬ್ಬಾ ಎಂಕ పోపు జింక తడి తిట్టుకునేటి ವಿತ್ ಬಂಡೆ ಕಲ್ಲು ಇಡಲೇ ಇತ್ತ ತಿರ್ತು పోపిನಿ ಇದು ಹೈಟ್ ಉಂಟುಲೆ ಇದು ತಿರ್ತು పోಂದುಲ್ಲೇನೆ ಜತ್ತೊಂದಿಲ್ಲ ತಿರ್ತು పోయాರೆ వచ్చుండు మరి మగేడు కాళ్యాణ్ ಯಾರು ಧನ್ಯ ನಿಪ್ಪು ಧನ್ಯನಾದೆ ಧನ್ಯನ ಕರೆದು ಧನ್ಯನಾದೆ ಬಂಡೆ ಕಲ್ಪು ಏರು ಮಾತಾ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡಿ ಆಂಡ್ ನನ್ನ ಪಿದಾಡ್ನು ಹೋಪಿನಿ ಎಂಕ್ ಲೇಟ್ ಆಗ ನಾನು ಇಲ್ಲಡೆ ಪೋಂದುಲ್ಲೆ ಆಟಾ ಬಾಯ್ ಜ್ಯೂಸ್ ಪರ್ರೆ ಕುಲೊಂದ ಶ್ರೇಯಸ್ ಬಜಲ ಪುಡ ಆಯ್ ಬಜಲ ಒಂದುಂಡು ಅಪ್ಪ ಇಂಚಿನ ಬರ್ಪುನಿ ಸೋಡಾ ಅಲ್ಲ ಸೋಡಾ ಇಂಚ ಬರ್ಪಿನಿ ತೂಲೆ ಗಾಯ್ಸ್ ಮೆರ್ಲಕ ಬರೋಡು ಇತ್ತು ಬರೋಡು ಸಿಂಹದಂತ ಚೆಕ್ ರಟ್ಟೆ ಗೊತ್ತಾಂಡೆ ನಾನು ಅಂಚನೆ ಮಲ್ಪಲೆ ನಿಕುಲು ಬಕ ಅಂಚೆ వచ్చోడు ತುಲೆ ಕಾಪು ಬೀಚ್ ಮಾಲ್ ಬರೋದಿಲ್ಲ ಅಲ್ಲಿ ಮಾಲತ್ತು ಗೈಸ್ ಅವು ಸೋಡಾ ಸರಿ ತುಲೆ ಮಿಕ್ಸ್ ಉಂಡು ಮಿಕ್ಸ್ ಇದ್ದಿ ಒಬ್ಬ ಈರೆ ಇಂಚ ಬಂಡಿ ಇಂಚ ಯಾನ್ ಪನ್ನಿ ಮಿಕ್ಸ್ ಉಂಡು ಒಂದು ಚಕ್ಕರೆ ಎಲ್ಲ ಉಪ್ಪುಲ ಬೇತಿ ದಾಲ ಪುದರ್ ಬೇಯ್ದೇನೆ ಏ ದಾಲ ಪಂತೆನ ಮಾಲ್ ಪಂತೆ ಸೋಡೋಗ್ಲ ಮಾಲೆ ಪಂತೀನಿ ಈ ರೀತಿ ನಾಮಕರಣ ಮಾಡ್ತೀನಿ ಈ ರೀತಿ ನಾಮಕರಣ ಎಸ್
ಮಾಲ್ ಪರ್ಪಿನಂಡ ಹೂ ಮಾಲೊಂದು ಪಂಡನಲ್ಲಿ ಇಜ್ಜಾತ ಅಂಚೆನೆ ಮೊಕಲ್ಲ ಕಲ್ಲ ತೊಂದಲ್ಲೇರು ಮೊಕಲ್ಲ ಮಾಲತ್ತು ಸೋಡನಿ ಸೋಡನಿ ಹಾಕಲ್ಲ ಸೋಡ ಅಲ್ಲೇ ನಿರ್ಮಂಜ ಅಲ್ಲೇ ಯಾರು ಬರೋ ಸಪ್ಲೈ ಮಲ್ ತೊಂದಿಲ್ಲ ಎಂಕ್ಲೆಗೆ ಸರಿ ಎಂಚ ಇರ್ನೋವು ಮಾಲ್ ಬಲ್ದುದ ದೇಸಿ ಸೋಡ ಪರ್ದ ಇವಾಗ ಅಂಚ ಅಡಿಗೆ ತೆಪ್ಪು ಎಂಚ ಬಿಯರ್ ಬರ್ತಿಲ್ಲ ಬರ್ತಿದ್ದಿಲ್ಲ ಪುಂಜಿಗೆಟ್ಟು ಬಿಯರ್ ಅಲ್ಲ ಪುಂಜಿಗೆಟ್ಟು ಬಿಯರ್ ಇಂಜಿಗೆಟ್ಟು ಗ್ಲಾಸ್ ಬಿಯರ್ ಬಿಯರ್ ತಿನ್ನು ಅಲ್ಲ ಲಂಚ ಅಲ್ಲ ಅಡ್ಡವಾಯ್ತು ಬರ್ನಿಲ್ಲ ಎಕ್ಸ್ಪೀರಿಯನ್ಸ್ ಎಸ್ ಎಸ್ ಶ್ರೇಯಸ್ ಜ್ಯೂಸ್ ಪರಿಯನಾ ಎಂತಿತ್ತು ಸೋಪ್ ಇತ್ತು ಜ್ಯೂಸ್ ಆಂಡ್ ಪರಿಯ ಆಂಡ್ ಲೆಮನ್ ಜ್ಯೂಸ್ ಮತ್ತು ಪರ್ದ ಆಂಡ್ ನಾನು ಇಲ್ಲದ ಹೋಗ್ತೀನಿ ಇನ್ನಿತ ವ್ಲಾಗ್ ಇಡಕ್ಕೆ ಮುಗಿಂಡು ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಆಗ್ತಿಲ್ಲ ಶೇರ್ ಸಬ್ಸ್ಕ್ರೈಬ್ ಮತ್ತು ಮತ್ತೆ ಬಾಯ್